ಹಲೋ ನಮಸ್ಕಾರ. ಗುರ್ತಾಪಣ ಅರೆ ಬನ್ನಿ ಗುರ್ತಾಪುಂಡು ಅರೆ ಬಾರಿ ಖುಷಿ ಆಗುತ್ತದೆ. ಡೌಟ್ ಹೆಲ್ಮೆಟ್ ಕಡ್ಡಾಯ ಮೂಲು ಭಾರಿ ಶೋಕದ ಹೆಲ್ಮೆಟ್ ಮಾಡ್ತಿರ್ಕೊಂಡಿಲ್ಲ ಜನಪರ. ನಮಸ್ಕಾರ, ವೆಲ್ಕಮ್ ಟು ದ ಚಾನಲ್ ಕೆನಡಾ. ಯಾನ್ ಸಂತೋಷ್ ಇನಿ ಎನ್ನ ಲಾಗ್ ಎದುರು ಪೋಂದುಂಡು ಇತ್ತ ಊರದ ಪೂರ ನೀರು ಖಾಲಿ ಅಂಡು ಬರ್ಸ ಸ್ಟಾರ್ಟ್ ಅಂಡು ಒಟ್ಟು ರಜೆ ಪೂರ ಮುಗಿದು ಇತ್ತ ಪಿರ ಕೆನಡಾಗೆ ಪಿದಾಡೋಡು. ಸೊ ಕೆನಡಾ ಪಿದಾಡ ಮಸ್ತ್ ತಾಜ್ ಪೋರುಂಡು. ಸೊ ಫಸ್ಟ್ ನಮ್ಮ ಉಡುಪಿ ಹಿಡ್ದು ಬೆಂಗಳೂರು ಬೋರ್ಡ್ ಹಾಪುಂಡು. ಸೊ ಬೆಂಗಳೂರಿಗೆ ಇತ್ತ ಪಿದಾಡ್ದನ ಬೈ ರೋಡು ದೋಸ್ತಿನ ಹಾಕಲು. ಸೊ ಅಂಚ ಹಾಕಲ್ನೊಟ್ಟಿಗೂ ಫ್ಯಾಮಿಲಿ ಪೂರ ಪಿದಾಡ್ದನು. ಸೊ ಬೆಂಗಳೂರು ಪೋನಾಗ ಗೊತ್ತುಂಡು ಕೆಲಗೆ ಬೈ ರೋಡ್ ಇತ್ತ ರಡ್ ಆಪ್ಷನ್ಸ್ ಉಂಡು. ಶಿರಾಡಿ ಬೋರ್ಡು ಇಜಿನ ಚಾರ್ಮಾಡಿ ಬೋರ್ಡು ಘಾಟಿ. ಸೊ ಇಂಕ್ಲು ಧರ್ಮಸ್ಥಳ ಅದು ಆ ರೂಟು ಸೆಲೆಕ್ಟ್ ಮಲ್ದ ಪಂಡ ಟ್ರಾಫಿಕ್ ಬರೋಂಡ್ಗೆ. ಸೊ ಒಂದು ರೋಡ್ಲ ಸರಿಜ್ಜಿ. ಸೊ ಧರ್ಮಸ್ಥಳ ಅದು ಸಕಲೇಶ್ಪುರ ಅಂಚ ಅದು ಹಾಸನ ಅದು ಬೋರ್ಡು. ಸೊ ತೂಕ ಹೆಂಚ ಹಾಪುಂಡು ಜರ್ನಿ. ಸೊ ನಡು ಟೋಲ ಉಂತಾಡ ಹಾಪುಂಡು ಕೆಲಸ ಹಾಪುಂಡು ತೂಕ ನಿಕ್ಲಿಗೆ ಇಂಜಿನಲ್ಲಿ ಎಕ್ಸೈಟ್ಮೆಂಟ್ ಇತ್ತು ತೋಜವೆ. ಉಡುಪಿ ಟು ಬ್ಯಾಂಗ್ಳೂರ್ ಇತ್ತ. ಓಕೆ ಬಾಯ್, ಕೀಪ್ ವಾಚಿಂಗ್, ಲೆಟ್ಸ್ ಗೋ. ಬೆಂಗಳೂರದ ಗಾಡಿ ಪೋಂದುಂಡು ಇತ್ತ ನನ್ನ ಇಂಕ್ಲು ಒಂಚೂರು ಎದುರು ಬುಟ್ಟಿಯ ಕಾರ್ಲಾಪುರ ಪೋಂಡು ಇತ್ತ ಧರ್ಮಸ್ಥಳ ಉಜ್ಜಿರೆ ಆದು ಚಾರ್ಮಾಡಿ ಘಾಟಿ ಪೋಡು. ಸೊ ಚಾರ್ಮಾಡಿ ಬರ್ಪುಂಡು ಇತ್ತ ಅಂತ ಬರ್ತದೆ ತೂಕ ಇಂಚ ಹಾಪುಂಡು ಚಾರ್ಮಾಡಿ ಘಾಟಿನ ಮಾಡೋದು ಒಂದು ಪ್ಲೇ. ಒಂದು ಗಡೈ ಪಾದೆ, ಗಡೈ ಕಲ್ಲು ಬಂದ್ಬೋದು ಬೆಳ್ತಂಗಡಿ ಭಾರಿ ಫೇಮಸ್. ಭಾರಿ ಪ್ಲೇಸ್ ಬ್ಯೂಟಿಫುಲ್ ಪ್ಲೇಸ್. ಒಂಜಿ ನಿಕ್ಲೆಗ್ ಘಾಟಿಡ್ ಮಿತ್ತು ಪೋನಾಗ ಒಂಜಿ ಸ್ಟಾಪ್ ತಿಕ್ಕುಂಡು. ಮೂಲು ಸ್ಟಾಪ್ ಉಂತ ಅದು ನಿಕ್ಲು ಫೋಟೋ ತೆಪ್ಪೊಲಿ ನೇಚರ್ ತೋಲಿ ಭಾರಿ ಪೊರ್ಲುದ. ಒಂಜ್ ಸೈಡ್ ಮೌಂಟ್ ಪೀಕ್, ಒಂಜ್ ಸೈಡ್ ಮಂಗನಕ್ಲೊಲ್ಲೇರು. ಗುರ್ತಾಪಣ ಅರೆ ಬನ್ನಿ ಗುರ್ತಾಪುಂಡು ಅರೆ ಬಾರಿ ಖುಷಿ ಆಗುತ್ತದೆ. ಚಾರ್ಮಾಡಿ ಘಾಟಿ ಮುಗ್ಗಿಡು. ಚಾರ್ಮಾಡಿ ಘಾಟಿ ಅದು ಇತ್ತೆ ಕೊಟ್ಟಿಗೆ ಹಾರ ಅಂದು ಒಂಜಿ ಕಿಂಜ ಒಂಜಿ ಹಳ್ಳಿ ಪೋಂಡು ಇತ್ತೆ ನಮ್ಮ ಎದುರು ಪೋಂದಿಲ್ಲ ನನ್ನ ಹುಡುಗಣ್ಣ ಚಿಕ್ಕಮಂಗ್ಳೂರು ಅದು ನನ್ನ ಕೆಲ ಪೋರಂಡು ಬೆಂಗಳೂರು ಪೋಪುಣುತ್ತೆ. ಸೊ ಬಾರಿ ಬರ್ಸ ಬರ್ತನೆ ಶಿರಾಡಿ ಘಾಟಿನ ಒಂಚೂರು ಬಾರಿ ಒಂಚೂರು ಬರ್ಸದ ಪನಿ ಮನಿ ತಿನ್ನಟಂತ ಆತ ಡ್ರೈವಿಂಗ್ ಅಂತಕ್ಕೆ ಆತ ಸಮಾಧಾನ ಐಜಿ ಅಕ್ಲಿಗೆ ಅಣ್ಣ ಮಲ್ಲೆಜಿ ಪೋಂದಿಲ್ಲ ತೂಂದು ಪ್ಲೇ ಕೆನಡಾ ಟು ಓಕೆ. ಎನ್ನ ಮಗಳು ರಿಯಾನ ಒಂದು ಅಲ್ಲ ಎನ್ನೊಟ್ಟಿಗೆ ಉಲ್ಲಲು ಎಂಕುಲ ಪೋಂದಿಲ್ಲ ಬೆಂಗಳೂರಿಗೂ. Hi everybody, I'm going to Canada today and we're going to Bangalore and we're going to fly on the airplane. Subscribe our channel. Bye. Subscribe to Canada. ಚಿಕ್ಕಮಂಗಳೂರು ಬಸ್ ಸ್ಟ್ಯಾಂಡ್. ಎಸ್, ಚಿಕ್ಕಮಂಗಳೂರು ಬೈದನು. ಚಿಕ್ಕಮಂಗಳೂರು ಬರ್ತದೆ ಇತ್ತ ಪೆಟ್ರೋಲ್ ಪಾಡಿಯ ಗಾಡಿಗೆ ಡೀಸೆಲ್ ಪಾಡಿಯ ಪಂಚಾಯತ್ ಚಾಪ ರೋಡೊಂದಿಲ್ಲ ತೂಕ. ಓ ಕಾಫಿ ಬರ್ರ ಉಂತಾದ
ಚಾ ಕಾಫಿ ಫಿಲ್ಟರ್ ಕಾಫಿ ಬರೋಡಕ್ಕಾಗಿ ರೆಸ್ಟೋರೆಂಟ್ ಚಿಕ್ಕಮಗಳೂರು ಈನ ಕೊಡ್ತಿರ್ತಲೆ ಐಟಮ್ ಈಗ ಬ್ರೇಕ್ಫಾಸ್ಟಿಗೆ ಮೂಲುಂಡು ಭಾರಿ ಪರಿಮಳ. ಸರ್ ನಮಸ್ಕಾರ. ಎಂಚ ಕಾಪಿಯಾ ಭಾರಿ ಸೋಪು ಎಟ್ಟಣ್ಣ ನಿದ್ರೆ ಕೂಡ ಬುಡು ಆಯ್ತಾ ಊರೆಲ್ಲ ಬಿಡು ಆಯ್ತು ಎಂಚ ಬೆಂಗಳೂರು ಇದಾಡ್ಗಣ ಹೋಯ್ಯಪ್ಪ ಫುಲ್ ಅನು ಸರ್ ನಮಸ್ಕಾರ. ನಮಸ್ಕಾರ. ಕಾಫಿ ಎಂಚ ಮಾರ ನನ್ನ ಪೋಲಿ ಅದ ನನ್ನ ಲ್ಯಾಂಡ್ ಅವಲ್ಲೇ ಬೆಂಗಳೂರು ನಿಂಗೆಲ್ಲ ಟೀ ಅವೇ ಕಾಫಿ ಪರ್ರೆ ಅಂತ ಇನಿ ಕಾಫಿ ಒಂಜಿ ಬಾರಿ ಶೋಕದ ಫಿಲ್ಟರ್ ಕಾಫಿ ನಿಂಗೆ ಬತ್ತ ಡಬಲೆ ಮೂಲು ಕಾಫಿದ ಶಾಪುಲು ಇಂತ ತೋಜ ನಿಂಗೆ ಹೂ ಒಂದು ಕಾಫಿ ಪರ್ದು ಇತ್ತ ಡೈರೆಕ್ಟ್ ಚಿಕ್ಕಮಗಳೂರದು ಪೋಪುನಿದ್ದ ಏನು ಒಂದು ರೋಡ್ ದಾದ ತಿಕ್ಕೊಂಡು ತೂಕ ದಾಲ ಗಮ್ಮದಿತ್ತ ನಿಂಗೆ ತೋಜವೆ ತೋಂದು ಪ್ಲೇ ಕೆನರಾ ಟು ಕೆನಡಾ. Hi Rihanna. Hi. You are having your own seat here at the back, right? So how are you enjoying the drive to Bengaluru? Good. Good. Yeah. What are you doing? Coloring? Yeah. Oh, this car have a coloring facility. Okay, nice. They gave you book also, color book and pencils, right? Yeah, and look, this is not just any coloring book. It's a Princess Palette pet book. Wow. Where did you get this from? From India. Oh, from India? Yeah. Nice. No. Yeah, I'm coloring Aurora. Okay. Nice. Aurora. Yeah. Nice. Cool. So what are you gonna say our viewers? I'm going back to Canada. Yay! And watch Canada too. Canada. Okay. ಎಂಪೈರ್ ರೆಸ್ಟೋರೆಂಟ್ ಒಣಸ್ ಮಲ್ತ ಪಿರಾಡ್ ಉಂಟು ಎಂಪೈರ್ ರೆಸ್ಟೋರೆಂಟ್ ಬಾರಿ ಇಟ್ಟದು ಒಣಸಾಂಡು ಒಣಸದ ಐಟಮ್ ನಂಗೆ ತೋಜಾದಿದೆ ಬಣ್ಣಗ ನಾರ್ಮಲ್ ವಾಟರ್ ಮಾಲ್ದೀನಿ ಬಿರಿಯಾನಿಲ ಚಿಕನ್ ಬಿರಿಯಾನಿಲ ಚಿಕನ್ ಕಬಾಬ್ ಬಾರ್ ಶೋಕಿತ್ತು ವೆರಿ ನೈಸ್ 4.5 ರ್ಯಾಂಕಿಂಗ್ ದ ರೆಸ್ಟೋರೆಂಟ್ ಸ್ಪೆಷಲಿ ಐ ಲೈಕ್ ದ ಪಾರ್ಟ್ ಈಸ್ ವಾಶ್ರೂಮ್ಸ್ ಕ್ಲೀನ್ ಉಂಡು ಫ್ಯಾಮಿಲಿಗೆ ರೆಸ್ಟೋರೆಂಟ್ ಎಡ್ಡೆ ಉಂಡು ಕ್ಲೀನ್ನೆಸ್ ಉಂಡು ಮಸ್ತ್ ಹೈಜಿನಿಕ್ ಉಂಡು ಸೊ ಅಂಚಾದ ಐ ಲೈಕ್ ದ ಪ್ಲೇಸ್ ಸೊ ನಿಖಲ್ ಪತ್ತನ ಬಲೆ ಎಂಪೈರ್ ರೆಸ್ಟೋರೆಂಟ್ ಆನ್ ದ ವೇ ನೆಟ್ಟಿ ಉಂಡು ನಮ್ಮ ಕುಣಿಗಲ್ ಮುಲ್ಪ ಯಶವಂತಪುರ ತುಂಬುಂಡು ಹೈವೇಡ್ ಎಸ್ ಫೈನಲಿ ಎಂಕುಲು ಬೆಂಗಳೂರು ಮುಟ್ಟಿಯ ಬೆಂಗಳೂರು ಹಾಲಿವುಡ್ ಟೌನ್ ಬತ್ತ ಎಂಕಲೊಂಜಿ ಫ್ಯಾಮಿಲಿ ಫ್ರೆಂಡ್ ಇಲ್ಲ ಪೋಂಡು ಇತ್ತೆ ಸೊ ಫೈನಲಿ ಡ್ರೈವ್ ಎಡ್ಡಾಂಡ್ ಒಂತ ಟ್ರಾಫಿಕ್ ಗಿಫಿಕ್ ತಿಗಂಡು ಆಂಡೆಲ್ಲ ಡ್ರೈವ್ ವಾಸ್ ಸೇಫ್ ಒಂದು ಬರ್ಸಲ ಬತ್ತನೆ ಸೊ ಹಾಲಿವುಡ್ ಟೌನ್ದು ಇವೆಲ್ಲ ಬತ್ತ ಇತ್ತೆ ರಿಕ್ಷೋಡು ಬಿದ್ದಾಡ್ತಿದ್ದೆ ನಮ್ಮ ಹಾಲಿವುಡ್ ಟೌನ್ ಬಿದ್ದ ಬರ್ತದೆ ಒಂಜಿ ರಿಕ್ಷೋಡ್ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮಲ್ಪಗ ಅಂದ್ಕೊಂಡ್ರೆ ನಮ್ಮ ಮಗಳಿಗೆ ರಿಕ್ಷೋಡ್ ಹೋಡ್ಗೆ ಹರಿಯಾಣ ಹೊಂಟು ಗೋಯಿನ್ ರಿಕ್ಷಾ ಸೊ ಈಗ ರಿಕ್ಷೋಡ್ ಒಂಜಿ ಚೂರು ಒಂಜಿ 10 ನಿಮಿಷ ಡ್ರೈವ್ ಮಾಡ್ತಿದ್ರೆ ಅವ್ರಿಗೆ ಅಂದ್ಕೊಂಡು ರಿಕ್ಷೋಡು ಬರ್ತದೆ ಒಂಜಿ ರೌಂಡ್ ಪಾಡ್ದು ಬತ್ತ ನಿಕ್ಲು ಬರ್ತಡು ಏರ್ಪೋರ್ಟ್ ಪೋಡು ಇನ್ ಅದರ್ 2-3 hours ಇಂಕ್ಲು ಏರ್ಪೋರ್ಟ್ ಪೋಪ ಕೀಪ್ ವಾಚಿಂಗ್ ಕೆನಡಾ ಆ್ಯಂಡ್ ದೋಸ್ ಹು ಹವ್ ನಾಟ್ ಸಬ್ಸ್ಕ್ರೈಬ್ಡ್ ಚಾನಲ್ ಸಬ್ಸ್ಕ್ರೈಬ್ ಆಲ್ ಪ್ಲೇ ಆ್ಯಂಡ್ ನಿಂಗೆಲ್ಲ ಸಪೋರ್ಟ್ ಬೋಡು ಏರ್ಪೋರ್ಟ್ ಬತ್ತನು ಬ್ಯಾಂಗ್ಳೂರು ಏರ್ಪೋರ್ಟ್ ಬತ್ತ ಇತ್ತ ಮುಲ್ತೊಡದು ಸೀದಾ ದುಬೈ ಪೋಡು ದುಬೈಡ್ ಒಂಜಿ 3-4 ಗಂಟೆ ಟ್ರಾನ್ಸಿಟ್ ಉಂಡು ಅಲ್ತರು ಸೀದಾ ಕೆನಡಾ
ದುಬೈ ಏರ್ಪೋರ್ಟ್ ಉಲ್ಲ ಟರ್ಮಿನಲ್ 3 ಎಮಿರೇಟ್ಸ್ದ. ಸೊ ಇತ್ತ ಮುಲ್ತುರ್ದು ಫ್ಲೈಟ್ ಸೀದಾ ಟೊರಾಂಡೋ ಹೋಗ್ಬೋದು, ಕೆನಡಾಗೆ ಹೋಗ್ಬೋದು. ಸೊ ನಿಖಲ್ ಒಂಜಿ ಅಪ್ಡೇಟ್ ಕೊರ್ಕ ದುಬೈದ ಡ್ಯೂಟಿ ಫ್ರೀ ಇಂಚ ಹೋಗ್ಬೋದು ತುಕ ಒಂಚೂರು ನಿಖಲೆ ತೋಜಾಗ ಮಾಡೋದು. ಆ್ಯಂಡ್ ಲೆಟ್ಸ್ ಗೋ ಎಮಿರೇಟ್ಸ್ 380 ಕುಡಾಪಿರ ಟು ಟೊರಾಂಡೋ. ಹಲೋ, ವೆಲ್ಕಮ್ ಬ್ಯಾಕ್. ಕೆನಡಾ ಟು ಕೆನಡಾ. ಫೈನಲಿ ಅಂಕಲ್ ಕೆನಡಾ ಮುಟ್ಟಿಯ ಟೊರಾಂಡೋಗು ಎಂಚಲ ಊರುಡ್ದು ಶುರು ಆಯ್ತು ನಾನು ಟ್ರಾವೆಲ್. ಬ್ಯಾಂಗ್ಳೂರು ಹೋಗೋದು, ಬ್ಯಾಂಗ್ಳೂರ್ದು ದುಬೈ ಹಿಡ್ದು ಇತ್ತ ಟೊರಾಂಟೋಗೆ ಮುಟ್ಟಿಯ, ಕೆನಡಾಗೆ ಮುಟ್ಟಿಯ ಸೇಫ್ಲಿ ಲ್ಯಾಂಡೆಡ್. ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಆ್ಯಂಡ್ see you on the next vlog. Bye and stay safe.